ಪುಣ್ಯ ಪಾತೆರ ಆರಿ ಕಡಪುಣ್ಯ ತಾಯಿಗೆ ನಿಕ್ಕ ಸರಿಯಾಯಿನಂಚಿನ ಆಣಾಯಿ ಆಪುಣ್ಣ ಅಂಡ ಆಯಿ ಮದ್ವೆ ಆಪಿಂದಾಂಡ ಯಾನ ಮದ್ವೆ ಮಲ್ಪಾವೆ ಬಾಲೆ ಎಂದೆ ಅಂಚಾದ ನಿನ್ನ ಮಿತ್ತ ಆತ ಮೋಕೆ ದೀತು ಪಾರ್ವತಿ ಅದು ಇಡೆಗೆ ಬತ್ತೆ ತಿರಸ್ಕಾರ ಮಲ್ಪಡ ನನ್ನ ಓಲ್ಪೊಂಡಲಿ ಇಂಚಿನ ಒಂಜಿ ಪೊಣ್ಣು ನಿಕ್ಕ ತಿಕ್ಕ ಅಲೆನೊಟ್ಟಿಗೂ ಕೊಡುತ್ತಿರ ಸ್ಥಿತಿ ತುಂಬು ಬತ್ತಿನ ಈಗ ಮದ್ವೆ ಆಗ್ತದೆ ಎಂಕ ತೊಂದರೆ ಹಾಲು ಸುರುತ್ತ ಬಿಡುತ್ತಿ ಯಾನ್ ಪಕ್ಕದ ಬಿಡುತ್ತಿ ಹಾಲು ಆಮೇಲೆ ಇಕ್ಕಿ ತೊಂದರೆ ಬಂದು ಎಂಕು ತೊಂದರೆ ಉಂಟು ಇತ್ತೆ ನೀಡ ಪಲ್ಪೆ ಮೂರು ಉಂಟದ ಈ ಮದ್ವೆ ಪೂಜೆ ಈ ಮದ್ವೆ ಪೂಜೆ ಒಂದು ಈಗ ಕಡೆದ ತೀರ್ಮಾನ ಒಂದೇ ತೀರ್ಮಾನ ಒಂದೇ ತೀರ್ಮಾನ ಅಯ್ಯೋ ಕಡಲ ಒಂದು ಯಾರು ಈ ಆಸೆ ಬರ್ತದೆ ನಿನ್ನ ಆಸೆ ಮೂಲ ಚಿಂತಿಸಿ ಬಳಿಕ ಒಲಿದು ಚಿಂತಿಸಿ ಬಳಿಕ ತನ್ನಯ ಕನಕ ಮೌಲಿಕ ಮೌಲಿಕ ತನ್ನಯ ಕನಕ ಮೌಲಿಕ ಮೌಲಿಕ ಮೌಲಿದು ಕೇಳಿದಲೇನು ಎಲ್ಲ ಮಾಡಲಿ ಯಾನ ಯೋಚನೆ ಮಾಡ್ಕೊಂಡು ನಿಮ್ಮ ಮದ್ವೆ ಅಪ್ಪೆ ಅಂದ್ರು ಕಡೆದ ಪಾತ್ರ ಮದ್ವೆ ಆಪೂಜೆ ಈ ಮದ್ವೆ ಆಗಿನ ಮಲ್ಲೆ ನಿನ್ನ ಅಮ್ಮೆರ ಮದ್ವೆ ಅವೇ ಎನ್ನಮ್ಮೇರು ಮದ್ವೆ ಆಪಿನಂಚಿನ ಗತಿಗೆಟ್ಟು ಬರ್ತದೆ ಅಂಚತ್ಯ ಐದು ಕೊರ್ಲದೇನು ಮದ್ವೆ ಅಂಚ ಈಗ ಆಸೆ ಕಡೆದ ಪಾತ್ರ ಸಾವಿರ ಪಾತ್ರವನ್ನ ಮುಂಜೆ ಹಾಕ ಆ ಪೂಜಿ ಬೇಗ ಸಾಧ್ಯ ಇಜ್ಜಿ ಬಚ್ಚಿ ಬಿಡು ಬರ್ಪೆ ಬರ್ಪೆಂದು ಲೆತ್ತದ ಕೇಳಿದ್ರಿ ಕೋಪೆ ದಿನ ಇಲ್ಲ ಮಾರೆ ಒಂದು ಅಕ್ಕಿ ಈಗ ಮದ್ವೆ ಆಪುಜಿಗೆ ಮಲ್ಲೆಜಿ ಬಿಡ್ಲೆ ಎನ್ನ ಸೆಕ್ಕಿಲ್ ಒಂದು ಜಮಾಲ್ ಎತ್ತಿರತ್ತ ಇಲ್ಲಿ ಕೂಡ ನಮ್ಮಿತ್ತು ಅರೆ ಈ ಕಡೆ ಇತ್ತು ನಿದ್ದೆ ಇಕ್ಕಿ ಹೀಗೆ ಗೊತ್ತಾದೆ ಕಲ್ವೆ ಉಳ್ಪನೆ ಒಳ್ಳೆ ಅವು ಮೂಲ ತಿಂತಿನ ಇಲ್ಲೆತ್ತಿದ್ದೆ ಗೊತ್ತುಂಟು ತೂಕ ಕೇಳುಗ ಅಣ್ಣ ನಮಸ್ಕಾರ ದೇವರೆಡ್ಡ ಆರಿ ಇದು ಮಲ್ಲ ಕಲ್ವೆ ರಾವಲ್ ಏನು ಪೊಕ್ಕಡೆ ಬಂದುಡ್ಚಿ ಯಾನು ಗತಿಗೆಟ್ಟು ದಿನ ಬರ್ತಂದು ಬಂದ ಕಾರಣ ದಾತಾತ ಬಂದ್ರೆ ಹೋಗೋಣ ಅಂಚತ್ತೆ ಈಗ ಕಳೆ ಪಂಡ ಎನ್ನ ಮನಸ್ಸನ್ನು ಗೆದ್ದಿನಾರತಿ ಅಂಚೆ ಎನ್ನ ಮನಸ್ಸನ್ನು ತಿರುತಿದ್ದ ಮಲ್ಲೇಜಿ ಕೊರ್ಲೆ ಓವೇನು ಕೊರ್ಲೆಂದಿ ಕೊರ್ಲೆ ದಾದು ತೆತ್ತಿತ್ತ ಮುತ್ತು ಕೊರ್ಲೆಂದಿ ಈ ಪೊಣ್ಣಗೆ ದಾದ ಮಂಡೆ ಹಾಳಾಗ್ತದೆ ಅವತ್ತು ಪೊಕ್ಕ ಅಲ್ಪ ಮೆಸ್ತದ ನಿತ್ತು ಒಂಜಿ ಮಾಲೆ ನಿತ್ತ ಮುತ್ತದ ಮಾಲೆ ಅವು ತೆತ್ತಿತ್ತಾರಂತೆ ಅವೇನು ಕೊರ್ಲೆ ಎಂದು ಬನ್ನಿ ಈ ಮುತ್ತದ ಮಾಲೆ ದೀತೀನಿ ಅಂದೆ ವೈಟ್ ದೀತೀನಿ ನೀನು ಬರುತ್ತೆ ಐಟ್ ಒಂದು ಅಂಶ ಉಂಟಾ ಅಂದೆ ಆ ಚಿತ್ರಪಟ ಅವು ಚಿತ್ರ ಅವು ಚಿತ್ರತ್ತೆ ಅವೇ ಜುವಾದಿ ಈ ಪಾಣ್ಯ ಮುತ್ತದ ಮಾಲೆಡು ಕುಜಂಜೆ ಮುತ್ತುನು ತಿಂಗದು ನಿನ್ನ ಮಾಲೆನು ತಿಂಗದು ಅತ್ತೆ ಒಂದು ಈಗ ಸುಳ್ಳು ಬನ್ನೋಡು ಬಜಿ ಗೋಡೆ ಕಳ್ಳು ತಪ್ಪಿಲ್ಲ ಕೇಳ್ಕೊಡು ಅದು ತಿತ್ತು ಪೂರ್ಣ ಸುಳ್ಳು ಬನ್ನತ್ತ ಸತ್ಯನ ನೀನು ಏನ ಸುಳ್ಳು ಮಾತಿರ್ಲು ಮರ್ರೆ ಚಿತ್ರವನ್ನ ಜೀವ ಬರ್ತದ ಒಂದು ತಿನಿಯರ ಉಂಡ ಒಂಜಿ ವೇದ ಮಲ್ಪುಗ ಒಲ್ಲ ಆಮೇಲೆ ತೂಲೆ ಅಲ್ಪ ಒಂಜಿ ಚಿತ್ರವನ್ನು ಪೀಲಿತ್ತ ಅವು ಜೀವ ಬತ್ತ ನೀರಿನ ನಿಂಗೊಡಿತ್ತಂದೆ ನಿಂಗದ ಜಿದಾಯಿಗೆ ಅದು ನಿಂದ ಜಿದಾಯಿಗೆ ಅಂಚನೆ ಚಿತ್ರ ಜೀವ ಏಪ ಬರ್ರಜ್ಜಿ ಈ ನಾಟಕ ಮಲ್ಪನ ಬಿಡ್ಚಿ ಈರಿ ಮಲ್ಲೆಜ್ಜಿ ಅವು ಬಿಡ್ಚಿ ಮದ್ವೆ ಆಪುಜಿ ಮದ್ವೆ ಆಪುಜಿ ಇಜ್ಜಿ ಮಾಲಿಗೊಂಡು ಇಜ್ಜಿ ಕೊರ್ಪುಜ ಇಜ್ಜಿ ಅಹಂಕಾರ ಬೈದು ಗೊತ್ತಾಗಲಿ ನಿನ್ನ ಅಹಂಕಾರ ಎಂಚೆ చెప్పడావే ಎನ್ನ ಅಮ್ಮೆರಲ್ಲೇ ಎನ್ನ ಅಮ್ಮೆರ ಜಾತಿ ಶೆಟ್ರು ಆರಲ್ಲಿ ಎತ್ತರ ಬಿಟ್ಟು ಮಾಡ್ತಾರೆ ಓ ಅಮ್ಮೆರೇ ಓ ಅಮ್ಮೆರೇ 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 ಓ ಅಮ್ಮೆರೇ ಅಮ್ಮೆರೇ ನಿನ್ನ ಅಮ್ಮ ಯಾರ ಅಮ್ಮೆರೇ ಪೋಡು ಪುರಾ ಮುಗಿಂಡು ಗಣಪತಿ ಮುಗಿನಾತ ನಂಕೆ ಎಟ್ಟೆ ಬೇಗ ಮುಗಿದ ಬುಕ್ಕಲೆಟ್ಟೆ ಅವನ್ ಚಸ್ತೆ ಹೋಂಡ ಪುರ ಬೋಂಡು ಒಂತೆಲ್ಲ ಓಡಿ ಓರಿನು ನನ್ನ ಮಲ್ಲಜ್ಜಿ ಓರಿ ನಿಂತುಕ ಜಿ ಅಂಚೆತ್ತೆ ಈ ಪಂಡದ ಕಡಪುಡಿಯರ ಯಾನಿದೆ ಬರ್ತೇನ ಆಯ್ದ ಪಂಡ ಬರ್ತೇ ಅಲ್ಲ ಆಪುಜಿ ಪಂಡಿ ಮುತ್ತದ ಮಾಲೆ ದೆತ್ತದು ಗಿರಿಗೋಡದ ಬಿತ್ತಿದ ಇತ್ತೆ ಅವು ಬೊಕ್ಕ ಯಾನ್ ಲಕ್ ತೂಪೇನೆ ಇವೇ ಕಲ್ಲು ದಿತ್ತ ಅಮ್ಮೇರೆ ಇವೆ ಮಲ್ಲ ಕಲ್ವೆ ಇವೆ ಕಲ್ವೆ
ನಂದಿ ಶೆಟ್ಟಿ ಗೊತ್ತಿ ಅವ್ ಗೊತ್ತಾಯ್ತು ಪಾಪಿ ಮಕೆ ಆ ಎಂದು ನಂದಿ ಶೆಟ್ಟಿ ಈ ಇருந்து ಈ ಮುಂತಿನಂತೆ ಉಂಟು ಜಾತಿ ಉಂಟಂತೆ ಮುರು ಕೊಡ್ತಾರಲ್ಲ ಕಾವು ಪಾಪಿ ಮಗ ಇಂಜೆಕ್ಷನ್ ಚಿತ್ತು ಜಾವಡಿ ಕಟ್ಟಿದ್ದೀರಾ ಬರ್ತೀರಿ ಹೌದಲ್ಲ ಎನ್ನಾತ ಕಚ್ಚೇರಂಜಿನ ಒಂಜಿ ಕಚ್ಚರ ಕಟ್ಟದಿದ್ದ ಅಲ್ಲಮ್ಮ ನಿಕ್ಕು ನುಪ್ಪು ಕೊಡ್ನ ತಪ್ಪು ಎಣ್ಣೆ ಇಲ್ಲಡೆಗೆ ಕಣ್ಣು ಬಾಡ್ಯತ ಎನ್ನ ಮಗಳನ್ನ ಮುತ್ತುದ ಮಾಲೆನೇ ಕಂಡ್ಯಾತ ಎನ್ನ ಮುಟ್ಟುಗೆ ತೊನ್ನೆ ಮುಟ್ಟು ಮುತ್ತು ಮುತ್ತು ಅಲ್ಲ ಎಷ್ಟನ್ನ ಸೈಯಾಗಿ ಕೊರು ಕಾಲೇನ ನಿಮ್ಮದಿ ಮೇಲ ಮುಗಿತು ಸೆಟ್ರೆ ಅವು ಹಂಸ ಜೀವ ಅದು ಬರ್ತದ ಮುತ್ತದ ಮಾಲೆನ ಪೂರ ದಿಂಗಿದು ಬಿಡುದು ಬುದ್ಧಿ ತಲುಪದ ಅತ್ತ ಆಯ್ ಪನ್ನ ಸರಿಯಾಗಿತ್ತು ಹಿಂದೆ ಕೋಲು ಈರು ಏತು ವರ್ಷ ಪತ್ತೊಂದು ಅತ್ತ ಅಂಶಗ ಜೀವ ಕತ್ತುಂದಾಂಡ ಅವು ಮುತ್ತುದಂದಾಂಡ 10-12 ವರ್ಷ ಈ ಕೋಲು ಏನ ಟೆಕ್ಕಣ ಮುಂದೆ ನಾನು ಏಪಣಿ ನಿಂಗೆ ಗೊಚ್ಚ ಅದು ನಿಂಗುಂಡಲ್ಲ ನಿಂಗು ಅಮ್ಮೇರೆ ನಾ ಎಡ್ಡೆ ಅನ್ಬಿಡಣ ಮರ್ಯಾದೆಗೆ ಕೊಡ್ತಾನೆ ಕುಶಲ ತಿರುಚಿ ಒಂಜ ಮುತ್ತದ ಮಾಲೆ ಇಜಿ ನನ್ನ ಮಗಳೇನು ಮದುವೆ ಮುತ್ತದ ಮಾಲೆ ನಡೆ ಮೂಜಿ ಮಾತಾರಲ್ಲ ಮೂಜಿ ಮಾತಾರೋಗ್ಲೇ ನೂದು ಮಾತಾರೋಗ್ಲೇ ನಿನ್ನ 2,000 ಉಡುಪಿದೆ ಜೋರ್ ಜೋರ್ ಅಂತೆ ಜೋರ್ ಮಲ್ತನಲ್ಲ ಮಲ್ಲೆ ಮಲ್ತು ಸಾಂಕಿನಿಗೆ ಬಲ್ಲುದಿತ್ತು ಅನ್ನೋ ಸ್ಥಿತಿ ಕಟ್ಟರೆ ಕಟ್ಟದು ಹೋಯ್ತು ಪದವಿತ ಏನು ಕಟ್ಟುನೇ ಕಟ್ಟೋಡ ಕಟ್ಟು ಅಂತೀನಿ ನಿಜಪ್ಪ ಎನ್ನ ಮಗಳಿದು ಆಲೆಗೆ ನಿಕ್ಕವ್ವ ಕೊಚ್ಚಪ್ಪ ನನ್ನ ತಾನು ಈ ಓಡಿಗೆ ಕಟ್ಟು ಈಗ ఆయన కై కట్టు తిగల్ద కట్టు పూర ఎన్న మక్కలికి మనసు కట్టింది భారీ బంగాళ కోడ్లే సుందిగలా ಕಟ್ಟೇರಿ ఆయన వద్దు పోడు ఓడేకి ఓడే వైతే పోపి కనిక్కల నడే ఆయన సుళ్ళు కట్టేత కాలి వైతే ఇవ్వతుంది వైతే పోలి యాని వైపోడ ఈ వైపోడ ఇది వైతే పోయిತು రబ్బే ಧರ್ಮನ ಮೀರಂದೆ ಕರ್ಮನ ಮಲ್ತದು ಧರ್ಮದ ಪಾತ್ರನ ಉರುವರ್ಮಲಾಕೆಂದು ನಿರ್ಮಲಡು ದೇವರನ ಪಾದರು ಸೇರಂಡ ಈ ಪುಣ್ಯ ಮನ್ನಡು ನರಮಾನ್ಯಾದ ಹುಟ್ಟಿನಕ್ಕೆ ಸಾರ್ಥಕ ಪುನಿಗೆ ಅಂಚಿನ ಸಾರ್ಥಕತದ ಜೀವನ ಈ ತಾಮಲಿಂದಪುರದ ಅರಸು ಚಂದ್ರಸೇನನ ಪಾಲಾವಡು ಒಂದು ಆಸೆ ಮಲ್ತಿನಾಯಾನು ರಾಜ ಪ್ರತ್ಯಕ್ಷ ದೇವತ ಪತ್ನಿ ಪಾತರಿಗೆ ಪ್ರತ್ಯಕ್ಷ ಸಾಕ್ಷಿಯಾದ ಯಾನು ಮೆರೆಯೊಂದಲ್ಲ ಎನ್ನ ಜನಮಾನಿಗೆ ಪುರ ಪನ್ನಗ ಉಡಲದಿಂಚದ ಬರ್ಪಣ ಸ್ವಾಮಿ ಎನ್ನ ಆಳ್ವಿಕೆ ಪಂಪಿನು ನಾ ಭೂತೋ ನಾ ಭವಿಷ್ಯತಿ ತುಂಬು ಆತ ಜೀವನ ಆಯರ ಇಂಚಿಗೆ ಏರ್ಪಲ್ದ ಲೆಕ್ಕನೆ ಓಲಗ ಚಾವಡಿನ ಪ್ರವೇಶ ಮಲ್ದ ಎರವು
ದನಿಕ್ಲೆ ಎನ್ನ ಅಳಗೊಂಡು ಎನ್ನ ಮಗಳನ್ನ ಅಳಗೊಂಡು ಈ ಸತಿ ಎನ್ನ ಅಳಗೊಂಡು ನಿನ್ನ ದಾದ ಪೋಯಿನಿ ನಿನ್ನ ಮಗಳನ ದಾದ ಪೋಯಿನಿ ಎನ್ನ ದಾದ ಪೋಯಿನಿ ಎಂಕಲ ಮರ್ಯಾದೆ ಎಂಚಲ್ಲ ಬೋಂಡೆ ಉಂಡಾ ಒಂತ ಎಂಡಲ್ಲ ಬೋಂಡ ಪೂರ ಬೋಂಡ ಇಂತ ಪೂರ ಬೋಂಡು ಎನ್ನ ಈರ್ನ ಊರು ಬೆಂಕಲ ಜನ ಅಂತ ಎಷ್ಟೋ ಬೋಂಡ ಈರ್ನ ಊರ್ದ ಪ್ರಜೆತನ ಬೋಂಡ ಈರ್ನ ಪೊಯ್ಲೆ ಕತ್ತೆ ಓಹೋ ನಿನ್ನ ಮರ್ಯಾದೆ ಬೋಂಡ ಎನ್ನ ಮರ್ಯಾದೆ ಪೋಯಿಲೆ ನಿಗಾಂಟ ಈರ್ನ ಬೋಂಡ ಎಂಕಲ ಪೊಯ್ಲೆ ಸರಿ ದಾದಾನು ದಯವತ್ತ ಓಂಬಿ ఆయన దానికి ఇదే పోయితొంది వైదిని ఆయన పోయితొంది బత్తి ఇంద్రాల బెత్త వేలైచ్చా వేలెత్తు నాన్న పోయితొంది బత్తి దాయి విషయాలనే ఆయన గతి జంది అంటున్నా కొంచెం మన తొమ్మిది బూరు వందితే నన్ను దానిలో గతి జన్న కొంచెం గట్టు నొప్పు కొట్టుకుంది ఇల్ల డెల్ల తవ్వతు నొప్పు కోరి ఈ నుప్పు వాడున్నాయి ఈ అవుల శక్తి ఈ నుప్పు వాడున్నాయి ఆహా అంతలే తొంది వత్త శక్తి నన్నగా ఇవంతా కుర్రాతయ్య నొప్పు వాడని నాత కురే సరి సరి మల్ల మనస్సు ఈ ఎన్న ప్రజ అంటారు ఇన్న పుదార్థాల తొందర ఇందిరట్టు నొప్పు వాడి సరి ಅವಳ ನುಪ್ಪುಳಾಗ ಮಂಗ ಊರ್ ಪೆಲತ್ತಮ್ ನ್ಯಾಪುದಿ ఒక ಆಗ ಎಲ್ಲಿಯ ಉದ್ದಾರಿತಾನೆ ಅಂದ ಯಾನ ಚಟ್ನಿ ಕುರುವಂಡವ ಐಡಿಯಾ ನುಜಿ ನಿಂದ ದಾದ ಕಡಿಮೆ ಆತನ ಮನ ಆಂಡಲ್ಲ ಸಾರು ಬೋರ್ಡು ಸಾಂಬಾರು ಬೋರ್ಡು ಮುಖ ಗಟ್ಟಿ ಚಟ್ನಿ ಬೋರ್ಡು ನೀರ್ ಚಟ್ನಿ ಮಲ್ಲಜ್ಜಪ್ಪ ನಿನ್ನ ಹುಲ್ಲಿನಗಳು ದಿಂಪಿನಾತು ಮಲ್ಬಾರ್ದೈ ಅವು ಅಂಡೆ ಮನಲಿಗೆ ಬೀಜದ ಬುಂಡೆ ಮಾಡೋಣ ಸರಿ ಸರಿ ತಿನ್ನಡು ಅಂಡೆ ಪುಟ ಪಾಯಸಗೆ ಬಡದಾಗ ನುಪ್ಪು ಇರ್ನೆ ಅದು ಪಾಯಸ ಓಡು ಮಲ್ಲಜ್ಜ ಆಸೆ ಪುಟ ಓಲಿಗೆ ಆಸೆಗೆ ಮಿತ್ತಿಚ್ಚಿಗೆ ನಮ್ಮಡ ಸಾಧ್ಯ ಆಡ ಕೊರ್ಪಿನಿ ಇಚ್ಚಿನಾಡ ಮರಿ ಬಂದ ಹುಲ್ಲುನಿ ಈಗ ವರಿ ತಿಂಡೆ ಬಂದವೇನು ಬರ್ತದೆ ಪಂಪಿನತ್ತಿಯ ಒಂಜಿ ಕಾಲೇಜಿಗೆ ಹೊರಟ ರಟ್ಟು ಮೂಜಿ ಕಾಲೇಜಿಗೆ ಕೊಡು ಅನ್ಪಿ ಜಿಲೇಬಿ ಅವಳ ಮಲ್ಲಜ್ಜಿ ಯಾನ ತಿಂದೇರನ್ನ ಅವಳಿದ್ದಿ ನಮರಯ ಮೂಜಿ ಮುಂಜಾನೆ ಕಟ್ಟೊಂದು ಒರಿಯ ಕಟ್ಟೊಂದು ಇಂಚಿಗೇನು ಒರಿಯನ ತಿಂಪಿನ ವಿಷಯ ನಮ್ಮ ಪಾತ್ರರವಲ್ಲಿ ನಮ್ಮ ಕೊರ್ನೆಕ್ ದಾಲಾ ವಿಷಯ ಯಾನ್ ಈರ್ನ ಪ್ರಜಂಚ ಹೊಣುವೇನ ಮಲ್ಲಜ್ಜಿ ಬಗದ ವಿಷಯಕ್ಕೆ ಬುಡ್ಕ ಐದು ಕಾಯಿ ಬರ್ತನ ಹತ್ರ ನಂದು ತನಿಕ್ಲೆ ದಾದ ಮಲ್ತೆಯ ನನ್ನ ಮಗಲ್ ನಾಲಂಜಿ ಇಲ್ಲದೆ ಬರ್ತನ ದಿನ್ನೆ ಅತಿಥಿ ದೇವೋ ಭಾವ ಅನ್ನಂಡದು ಭಾವ ತುಂಬೆ ಅಮ್ಮೆ ಅತಿಥಿ ದೇವೋ ಭವ ಅನ್ನಂಡದು ನಾನು ಜೆಪ್ಪೆಂಡ ಒಂದು ಚೂರು ಆಲ್ಸರ್ ಬರ್ತು ಜೆಪ್ಪಡ ಆಸರ್ ಅವೇ ಒಂದು ಚೂರು ಪರಾಡಂದ ಒಂದು ಪೇರ್ ಪತ್ತಬಹುದು ನನ್ನ ದೊಂಡೆಗೆ ಚೇತೊಂಡೆಲ್ಲ ಕೊಂಡಿ ದುಂಡೆಗೆ ಚೇತನ ಪರಿಹಾರ ಹರಿಯರೆ ಮೇ ಪರ್ದು ಒಂಟೆ ಬರ್ತಾನದ ಇಂಚ ತಲೆದು ಕಾರು ಮುಟ್ಟತು ಕೊರ್ನಿ ಬೇರೆತ್ತ ಬೇರೆ ಬೇರೆ ಅಂಚತ್ತು ಹೇಗೆ ಇಡೀ ತೂದು ಅಲ್ಪಡ್ದೆ ಮಸೇರು ಶುರು ಮಾಡ್ತೇವೆ ಎನ್ನ ಮಗಳು ಮರ್ಯಾದಿಂದಂಟ ಎನ್ನಲೆ ಕೊಂಡೆ ಜೀವ ಬಿಡ್ಪುನಲ್ಲ ಅಂದಪ್ಪ ಕಾಲ ಏನಡ ತಂದ್ರೆ ಬಾರಿ ಪ್ರಚಾರ ಮಾಡಲ್ಲ ಅಂದ ಯಾನ್ ಬೇತೆ ನಿಜ ಮೇರೆ ಅಂಡರು ಇದು ಒಟ್ಟಿಗೆ ತಂದಿತ್ತಿನ ಅತ್ತಿ ನಮ್ಗೆ ಗೊತ್ತಾಂದಲೆ ಅಂಚ ಬೆರುಗಾಲ ಕಂಟಕ ಬರುವ ಜವಣ್ಣೆತ್ತೆ ಸರಿ ಒಂದು ಕೈ ಕುಟುಂಬಿ ನಮೂನೆ ತಗೊಂಡಿದ್ದೇವೆ ಸರಿ ಐದು ಒಂಟೆ ಮಧ್ಯರಾತ್ರಿ ಲಕ್ಕದ ಎನ್ನ ಮಗಳೊಂದು ಫಲ ಎನ್ನ ಒಂದು ಮಾಲಿನ್ಯ ತೆತ್ತು ಅಂಶದ ಚಿತ್ರದಲ್ಲಿ ಹಾಕಿಡ್ದಿತ್ತೆ ಜಿನ್ ಅಲ್ಪ ಬೇಟೆಲ್ಲ ಜ್ಞಾನಂದೆ ಕಲುವೆಂದೇರಿಪುಣಿ ಒಂಜಾನ್ ಒಂಜಿ ಎನ್ನ ಮಗ ಅಲ್ಲ ಕಲ್ವಿ ಕಲುವೆ ಬೇಟೆರು ಯಾನ್ ಎನ್ನ ಮಗಲ್ ಕುಂಡಂಬಿ ಅಪ್ಪ ಕಲುವೇರು ಮೂಜಿ ವ್ಯಕ್ತಿಲು ಮಾತ್ರ ನಾಲನದ ಏರ್ಲೆಜ್ಜೆ ಎನ್ನ ಮಗಳಿಗೆ ಯಾನ ಆಸೆಡು ಪದು ಕೊಡ್ತೀನಿ ಮಗಲ್ ಬಾರಿ ಮೂಕೇಟ ಮಾಡೋದಿತ್ತೀನಿ ಅಪ್ಪ ಎಂಕುಲ್ ದಯ ಕಂಡೋಡು ಸರಿ ಮೂಜಿನ ಬೆಂಬೆ ಗತಿ ಜನ ಇತ್ತಂಡ ಅಂದ ಬೆ ಕಂಡೇವಂಕ ಆಂಡ ಮಾಲೆ ಕಂಡು ನಮ್ಮಲ್ಲಿ ಬಂದಿದ ಗತಿಗೆ ನಿಕ್ಕಾಂಡ ಬೆತ್ತ ವ್ಯವಸ್ಥೆ ಮಾಡುವೆ ಐನು ಮಾಲೆ ಕೊರುವಂಡೆ ಮೀ ಇಜ್ಜಿಂದ ಬಾಯಿ ಬಿಡು ಪೂಜೆತಿ ಪೂಜೆ ಬೇಂಡನಾ ಮರ್ಯಾದೆ ಕೊಂಡು ಎನ್ನ ಮಗಲಲ್ಲಿ ದಾಲಜ್ಜಿ ಬುಳ್ತೊಂದು ಅರೆಬಾಯಿ ಮಲ್ಲಜ್ಜಿ ಮಂಡ ಬೆಚ್ಚ ಮಲ್ಪಜ್ಜಿ ಉಲೇ ಪೋಲ ఆయన విచారణ ಮಾಡ್ತದೆ ನಿಕ್ಕೆ ನ್ಯಾಯ ಯಾರು ಕಾದು ಗೊತ್ತು ಯಾನ ಕಟ್ಟೊಂದತ್ರ ಬಲ್ಲುಕೊಂಡೋಡ ಅಲ್ಲ ಐಕ್ಯ ಬನ್ನಿ ಆನೆ ಕಡೆ ಬಿಟ್ಟಾಸಿ ಅತ್ತ ಆಯ ಇಲ್ಲ ಕೊಂಡದ್ದು ನನಗೆ ಅಲಮಲ್ ಕುರುವೆ ಅಂಚನ ಮತ್ತೊಂದು ಬೋಲ್ ನನ್ನ ನೆಟ್ಲ ಮಾರ್ಗದಲ್ಲ ಕೊಂಡು ತಂಗಟ್ಟು ಅಲಮಲ್ ತುಗಂದ ಬೇಗ ಬೋಲ್ ಅವರ
ನಿನ್ನ ಮೋನದ ಲಕ್ಷಣ ಅಂಚವುಂಡು ಈ ಎನ್ನ ಓಲಗ ಚಾವಡಿನ ಪ್ರವೇಶ ಮಲ್ಪುರ ಪೊರ್ತು ಸೂರ್ಯ ಚಂದ್ರರೇ ಒಟ್ಟಿಗೆ ಉದಯಿಸಿಯರ ಪಂಪಿನ ಲುಕ್ಕ ಇಂಕೊಂಜಿ ಭಾವನೆ ಪುಟದು ಬತ್ತು ಅಂಚಿನ ಕಾಂತಿ ನಿನ್ನ ಮೋನೆಡು ಅಂದಯ ಒಂದು ದಾದ ನಿನ್ನ ಅವಸ್ಥೆ ಈ ಒಂಜಿ ರಾಜ ಕುಮಾರ ಲಕ್ಕ ತೋಜೊಂದುಲ್ಲ ಆಡಲ ಈ ಸ್ಥಿತಿಡಿಯನ್ನ ಎದುರು ಬತ್ತದು ಈ ಒಂದುದ ದಾ ಒಂಜಿ ಕೇಳುವೆ ನಿನ್ನಡ ಈ ಏರು ನಿನ್ನ ಊರು ಎಂಕುಲು ಪೂರ ಉಜ್ಜಯಿನಿದ ಅರಸು ವಿಕ್ರಮಾದಿತ್ಯನು ಸಾಮಂತ್ಯರು ಆಯ್ದವರನೆ ಧರ್ಮದ ಸೂಕ್ಷ್ಮತೆಯನ್ನು ತೆರೆದ ವ್ಯವಹಾರ ಮಲ್ಪುನಕುಲು ಆರು ಎಂಕಲಿಗೆ ಆದರ್ಶರಾಯನ ಕಾರಣ ಪ್ರಪಂಚಡು ಎಂಗುಲು ಒಂಜಿ ಶ್ರೇಷ್ಠ ವ್ಯಕ್ತಿಲಾದ ಬಾಳೊಂದುಲ್ಲ ಬದುಕೊಂದುಲ್ಲ ನಿಕ್ಕು ಪನ್ಪಿನಿ ಈ ಜಿಲ್ಲಡು ಒಂದು ಪೋಯ ಅಕಲು ನುಪ್ಪು ಕೊರಿಯರು ಆ ನುಪ್ಪುನು ಉಂಡ ಆ ಋಣದ ಭಾರನಿಂದ ಅಂಚೆನೆ ಒರಿದನು ಆಡ ಉಪಕಾರ ಮಲ್ತಿನಾಯಗ ಪ್ರತ್ಯುಪಕಾರ ಮಲ್ಪರ ತೀರಂದ ಪೋಡಲ ಅಪಕಾರ ಮಲ್ಪರ ಬೆಲ್ಲಿಗೆ ಆಡ ಈ ಇನಿ ಮಲ್ತಿನವು ಅಪಕಾರ ಅದು ಪೋಂಡು ಒಂದು ಯಾನ್ ತೆರಿಯೊಂದಿಲ್ಲ ಸತ್ಯ ಸತ್ಯ ದಾದಾಂತ ಎಂಕ ತೆರಿಯಂದೆ ಪೋಂಡಲ ಈ ಒಂಜಿ ಅಪರಾಧಿನ ಸ್ಥಾನ ಉಂಟುದಿಲ್ಲ ಆಯಡದವರು ನಿಂದ ಕೇನೊಂದಿಲ್ಲ ಒಂದು ಪೂರ ದಾದ ಆಯನ ಮಗಲ್ಲ ಆ ಮುತ್ತುದ ಮಾಲೆನ ಈ ದಾಯ ಕಂಡಿಯ ವಿಷಯ ದಾದವು ಸ್ಪಷ್ಟವಾದ ಮನವರ ಇಂದು ನಂದಿಯ ಚಂದ್ರಸೇನನೆ ಕೇಳಯ್ಯ ಇಂದು ನಂದಿಯ ಚಂದ್ರಸೇನನೆ ಕೇಳಯ್ಯ ಇಂದು ಮಣ್ಣದ ಗೌರವನು ಹೊರ್ತೊಂದಂಚಿನ ಸ್ಥಿತಿ ಇರುಲ್ಲರಿ ಈರ್ನ ಊರದ ಒರಿಯಾಗ ಬತ್ತಿ ಬಂಗನು ದೂರ ಮಲ್ಪರೆ ಎನ್ನ ನೀನೆ ಅಪರಾಧಿ ಸ್ಥಾನ ಹುಡುಕಾದರೆ ಅರಸುವಾಯ್ ನಾವು ಎನ್ನ ಧರ್ಮ ಆ ಧರ್ಮನು ಹೊರ್ತೊನ್ನವು ಯಾನು ಪಾತ್ರ ಹುಡುಕಿನ ಪಾತ್ರ ಹುಡುಕು ಪಂಪಿನವೇ ಸತ್ಯ ಸರಿ ಯಾನು ತೂಯಿನೇನು ಯಾನು ಕೇಣಿನೇನು ಅವನು ಈ ವಿಚಾರನು ಈರ್ನೇದೋಡು ಪನುಡಿಸಿನವು ಎನ್ನ ಬದುಕಿದ ಕರ್ತವ್ಯತೆ ನೋಡಿ ಇನಿ ನಂದಿಶೆಟ್ರು ಬತ್ತೆ ಬಂಡೇತು ಆರ್ನ ಮಗಲ್ಲ ಮುತ್ತದ ಹಾರನು ಯಾನು ಕಂಡಿಯೇ ಅವು ಅತ್ತಿ ಯಾನು ಗೆತ್ತಿತ್ತಿಂಚಿನ ಮಂಚಡು ಇತ್ತಿನ ಹಂಸದ ಚಿತ್ರ ಅವು ಜೀವಾದ ಬತ್ತದ ಆರ್ನ ಮಗಲ್ಲ ಮುತ್ತದ ಹಾರನು ದಿಂಗನ ಬುಡ್ಡ ಎನಡ ದಾಲಜ್ಜಿ ತಪ್ಪಿ ಅವಕಾಶ ಬರಿ ಅನ್ನಾಡ ಮಂತಿ ತಪ್ಪನು ಈ ಒತ್ತೊಂದು ಪಂಪಿ ಉದ್ದೇಶ ನಿಕ ಪಾತ್ರದ ಅವಕಾಶ ಬರಿ ಆಂಡ ಸುಳ್ಳೇ ಪಾತ್ರ ಅಂದ್ರಲ್ಲ ಹತ್ತು ಸತ್ಯನೇ ಪಾತ್ರ ಸತ್ಯನಿಂದ ಬಾಯಿದ ಬಿರಾವು ಬಿದೈ ಬರುವುದಿಲ್ಲ ಅಂದ್ರೆ ಮುತ್ತುದ ಮಾಲೆ ಕಂಡದಿನಿ ಈ ಅತ್ತೊಂದು ಬರಂದಿಲ್ಲ ಯಾನತ್ತಿ ಅತ್ತೊಂದು ನಮ್ಮೆರ ಸಾಧ್ಯ ಇದ್ದಂಗೆ ಈ ಘಟನೆ ಎಲ್ಲ ವಿಷಯ ಎಲ್ಲ ಬರಂದಿಲ್ಲತ್ತ ಅವು ನಮ್ಮನ ವಿಚಾರನೇ ಯಾರು ಸುಲೆ ಸಾಧ್ಯನಯ ಸಾಧ್ಯನ ಪುರಾಣದ ಒಂದು ವಿಚಾರನು ಪಡ್ಪೆ ಆನಿ ನರಸಿಂಹದೇವರೇ ಕಮ್ಮಬುಡದ ಬತ್ತಜೇರೆ ಆ ಕಮ್ಮಡೊಂದು ಜೀವ ಬತ್ತಜೆ ಅಂಚಿನ ಸ್ಥಿತಿಯ ಉಂದಾಯಿನ ಅವು ದೇವೇರಿಯ ಅವು ದೈವಿಕ ಶಕ್ತಿ ಅಂಚಿನ ದೈವಿಕ ಶಕ್ತಿ ಈ ಕಲಿಯುಗದ ನನಪರ ಸಾಧ್ಯ ಉಂಟಯ ಒಂದು ಯುಗವವು ಯುಗದ ಧರ್ಮವು ಅವನ್ನು ತೆರೆದ ಪಾತ್ರಲ್ಲ ಅಂದಯ ಒಂಜಿ ಚಿತ್ರಪಟ ಹಂಸ ಜೀವಾದ ಬತದು ಮುತ್ತದ ಮಾಲನ ತಿಂಪಿನಿ ಕಂಡುನಿ ಪಂಪಿನವು ತಿಂಪಿನಿ ಪಂಪಿನವು ಅವು ಏತ ಸತ್ಯ ಈ ಕಣ್ಣಾರ ತೂದುಪಯ ಆಂಡ ಉದನು ಪೂರ ಈ
ದಾಲడు ನಂಪುರಂಚಿತ್ತಿನ దాని మండ ఇచ్చన్న బుద్ధిశక్తి ఇచ్చన్న కులేకులు ఎందర సత్య పంప సత్య పండందాడ దిక్కు బతుకెర సాధింపు ಸುಳ್ಳೇ ಪನೊಂದುಲ್ಲಂದಾಡ ನಿನ್ನ ಜೀವನವು ಕಲಮದ ಬೆಳೆಯಲ್ಲಿ ಹುದೈ ವಸ್ತು ಬಲ್ಲಿ ದಂಪತಿ ಬೇಡೋ ಕಲಮದ ಬೆಳೆಯಲ್ಲಿ ಹುದೈ ವಸ್ತು ಬಲ್ಲಿ ದಂಪತಿ ಬೇಡೋ ಸೊಲ್ಲಿಸನವಾಗ ಎಲ್ಲಿಂದ ಗೌರಿಗೆ ಸುಳ್ಳಲಿಂದ ಮರಡೋ ಕಂಡಿ ಎಂದು ಎನ್ನವಿದ್ದ ಅಪವಾದ ಉಂಡು ಅಪವಾದ ಅತ್ತಿ ಕಲ್ವೇನೆ ಪಂಡೆ ಅವು ನಂದಿಶೆಟ್ಟಿ ಸಾಕ್ಷಿ ಬೇತೆ ಇರ್ಲೈಜಿ ಅರಸು ಆದ ಅರಸು ಬಿಟ್ಟುಡಂಚಿನ ಕುಲ್ಲಿನಂಚಿನ ಇರ್ ಸಾಕ್ಷಿದ ಅಂತಿನ ವಿಚಾರುಡು ಎನ್ನವಿತ್ತೆ ಅಪರಾಧಿ ಎಂದು ಪಲ್ಪರು ಅರಸುಲೆ ನೀರು ಮಲ್ಪನವು ಮಲ್ಲ ತಪ್ಪು ಏನು ಅಪರಾಧಿ ದಾದ ಮಲ್ಪೋಡು ಓರು ಎಂಚ ಉಪ್ಪುಡು ಬಂದ್ಬಿಡಿ ಎಂಕ ಈ ತರಿಪಾದು ಕೊರಡೊಂದು ಸರಿ ಅವಂದು ನಿಕ್ಕು ಶಿಕ್ಷಣೇ ಗತಿ ಯಾರು ಯಾವನು ಕಟ್ಟು ಕೇಳು ಹೋಯ್ತೊಂದು ಪೋಡು ಕಾಡಿಗೆ ಹೋದು ಮೆನ ರಡ್ಡು ಕೈಲ ಕಟ್ಕೊಡು ಯಾವಂದು ರಡ್ಡು ಕೈನ ಕಟ್ಟರಂದಾಂಡ ನೀವು ಓಲೋಂಡಲ ಪೋದು ನಟುದಾಂಡಲ ಜೀವನ ಮಲ್ಪೆ ಹೋಯರಬಲ್ಲಿ ಮೆ ನಡಪರಬಲ್ಲಿ ಮೆನ ರಡ್ಡು ಕಾರಲ್ಲ ಕಡ್ಪೆ ಹೋಲೆ ಬದುಕು ಬಂತು ನಾವು ಬಂಗಾರ ಆಗೋಡು ಅಂದ ಎಟ್ಟೆ ಜನ್ಮೋಡು ಪುಟು ಎಟ್ಟೆ ಇಲ್ಲಡು ಪುಟು ಬರೋಡಿಗೆ ಈ ಲೆಕ್ಕಡು ಆಲೋಚನೆ ಮಂತಂದ ಯಾನೆ ಭಾಗ್ಯವಂತೇರಿ ಪಂಪನಿಗೆ ರೆಡ್ಡು ಪಾತ್ರಗಳ ಇಚ್ಚಿ ಎಟ್ಟೆ ಅಪ್ಪೆಮ್ಮಗ ಮಗಳಾದು ಉಜ್ಜಯಿನಿಡು ಈ ಲೋಕದ ಬೊಲ್ಪುನು ತುಯ್ಯಾನು ಪ್ರಾಯದಿಂದಿನಂಚಿನ ಪೊರ್ತುಗು ಕಾಮಲಿಂದಾಪುರದ ರಾಮಯ್ಯ ಗಾಣಿಗ ನಮಗೆ ಕೃಷ್ಣ ಗಾಣಿಕಾಗಿ ಎಲ್ಲ ಮದಿಮೆನ ಮಂತದು ಕೊರಿಯದು ಜಾತಿಗೆ ಇಂಕಲು ಗಾಣಿಗೆ ಎಡಮೆನ ತಾರಯ್ಯ ನೆತ್ತ ಮಾತ ಎಣ್ಣೆ ದೆತ್ತದು ಮಾರ್ದು 5 ಬತ್ತಿನಂಚಿನ ಪಡಿಟ್ಟು ಇಂಕಲು ಜೀವನನು ಕರಿಪುನಕುಲು ಮದುಮ್ಯಾಪಿನಿಡು ದುಂಬು ಎನ್ನಾರು ಪನೊಂದಿಕ್ಕರಿಗೆ ಮದುಮೆನೆ ಬೊರ್ಚಿ ಬಂಡದು ಮದುಮೆ ಆಯ್ಬೇಕು 4 ದಿನ ಅಪ್ಪೆಲ್ಲಡ ಕುಲ್ಲರ ಬಿಡು ಪೂಜೆ ಜನ ಗೊತ್ತು ಕಡಪುನ ಆಯ್ನಾತು ಬೇಗ ಬರಡು ಇಂಚಿಪ್ಪಗು ಉಜ್ಜಯಿನಿಗೆ ಅಲ್ಲಿ ಪೋಯಿ 4 ದಿನ ಅಪ್ಪೆಲ್ಲಡ ಕುಲ್ಲಿಯೇ ಅದೊಟ್ಟು ತನಕ ಮಾಮಣ್ಣೆ ಗಂಡಿಗೆಯನ್ನು ಕೊಡ್ದು 4 ಗೋವುಲೆನ್ನ ಕಡೆ ಕೊಡ್ದು ಆಯ್ನಾತು ಬೇಗ ಸುಶೀಲೆ ಕಾಮಲಿಂದಾಪುರಕ್ಕೆ ಬರಡು ಎಂದು ಪಣ್ಣದು ಕಡೆ ಪುಡಿಯೇ ತಮ್ಮಲೆನ ಪಾತ್ರ ಮೀರಾಯ ಪುಂಡೆ ಪಂಡೆಗೆ ಅಂಚ ಉಜ್ಜಯಿನಿನ ಬುದ್ದು ತಾಮಲಿಂದಾಪುರದ ಸಾದಿನ ಪದವನ್ನು ತುಂಬ ಬತ್ತಿನಾಲಿಯ ಆಶ್ಚರ್ಯ ಉಂಟು ದಾದ ಒಂಜಿ ಕಪ್ಪು ಬಂಡೆ ಕಲ್ಲದ ಮಿತ್ತು ಏರವರು ರಡ್ಡು ಕೈನ ರಡ್ಡು ಕಾರನ್ನ ಕಳೆಯೊಂದು ಅರಿಯೋ ಮುರಿಯೋಂದು ಈ ಸುಡು ದೊಂಬುಗು ಪುಲಿಪು ನಂಚಿನ ತೋಜೊಂದು ನನ್ನ ಕಣ್ಣಿಗೆ ಏರ ಎನ್ನ ಕೈತಲ್ದ ಪುಲಿ ಏರ ಓಲಾಯನ ತೂತೆ ಬಂದ್ಪುನ ಮನಸ್ಸು ಬನೊಂದುಂಟು ಏರ್ಲತ್ತು ಬೇಟೆ ಏರ್ಲತ್ತು ಒಂದು ಇವನಿನಾರಿ ಮುಖವನಿರುಗಿಸಿ ಭುವನ ವಿಕ್ರಮನಂತೆ ತೋರ್ಬೋದು ಮುಖವನಿರುಗಿಸಿ ಭುವನ ವಿಕ್ರಮನಂತೆ ತೋರ್ಬೋದು ಶಿವ ಶಿವಾಗದಿಯಂದು ಒದಗಿದು ಅವನಿಪತಿ ಇವ ನಿಶ್ಚಯ ಕಣ್ಣೆಡುಕು ಒಂದಿಲ್ಲ ಬೇರೆ ಬೇಟೆ ಏರ್ಲತ್ತು ಉಜ್ಜಯಿನಿದ ಅರಸುವಾರಿಂಚಿನ ವಿಕ್ರಮಾದಿತ್ಯರು ಪಂಪನವು ಸತ್ಯ ಅಯ್ಯೋ ದೇವರೇ ಬೆಳಗ್ಗೆ ಈ ಸ್ಥಿತಿ ದಾಯಿನ ಒತ್ತಡು ಅಂಚಂದ ಬುರ್ದಿ ಮುಂದುರ್ದೆ ಕೋಪನ ಒತ್ತು ದಾದ
ಒಂದು ತೆರೆಯೋಡು ಆನ ಕೈತಲೇ ಹೋಗ್ಬೇಕು ಪುಣ್ಯಪಾದವು ಸೊಲ್ಮೆನೆ ಸಂದಾಯವಂತೆ ತುಂಬತ್ತಾದ ಈರಡೆ ಕೇಳೋ ಬೇಟೆದಾಲ ಉಜ್ಜಯಿನಿದ ಅರಸು ವಿಕ್ರಮೇರಿ ಹೀರೇ ಅತ್ತೆ ಏನಣ್ಣ ಈ ನಮ್ಮನೆ ಗುರ್ತಪದ್ದು ಪಾತಿರುಡು ಅಂತ ಇತ್ತಿದ್ದ ಈ ಏರೆಂದು ಗೊತ್ತಾಯ್ತು ಕರುಣ ಸಾಗರ ಲಾಲಿಸೈರುಪತಿ ನಾನಿನ್ನ ಪ್ರಜೆಯು ಕರುಣೆ ಸೇರಿ ಸುಶೀಲ ಎನ್ನ ಪತಿ ಪತಿ ಇರುವರಿಲ್ಲಿಯ ಕರುತ ದಂಡದ ದೊರೆ ಕರಚನ ನಂಗನೇನಿಸು ತೊಲಗಿದೆ ಗತಿ ಬಲವ ಮಹಿಮಾನ್ಯದ ಪ್ರೇಮಿಯ ದೊರೆ ಉಜ್ಜಯಿನಿದ ಈರ್ನ ಪ್ರಜೆಯಾನು ಈ ತಾಮಲಿಂದಾಪುರಕ್ಕೆ ನಾನು ಮದುವೆನ ಮಂತ ಕೊಡ್ತೇನೆ ಅಂಚ ಉಜ್ಜಯಿನಿ ಗುರ್ತು ಈ ತಾಮಲಿಂದಾಪುರಕ್ಕೆ ಬರ್ಕೊಂಡ್ರೆ ಕೊಟ್ಟು ಹಿರೇನೆ ತುಯ್ಯೆ ಅರಸುಲೆ ಹೋವಿನಿ ಕನ್ನಡ ತೂವರೆ ಬಲ್ಲಿತ್ತನ ಅವನೇ ತೂವಲ್ದುಲ್ಲಯ್ಯಾನು ತುಂಬತ್ತಾದ ಕೇರ್ನಿಯಾನು ಬೇಟೆ ದಾಲತ್ತು ಈ ಸ್ಥಿತಿಗೆ ಕಾರಣದಾದಿಪ್ಪು ಈನ ಸ್ಥಿತಿನ ತೂನಗ ಕರ್ಲೆ ಕತ್ತರ್ಲೆಂಚಿನ ಅನುಭವ ಎಂಕ ಅವಂದುಂಡ ಅರಸುಲೆ ದಾದಿ ವಾ ಪುಣ್ಣನ ಮಾನದಪ್ಪರೆ ಇಲ್ಲಿ ದುಂಬಾಯರೆ ಹತ್ತನ್ನು ಆ ಕಂಡು ಬೇಲೆಗೆ ದುಂಬಾಯಿಗೆ ಶಿಕ್ಷೆಯನ್ನು ಕೊರಿಯರೆ ಅರಸುಲೆ ಎಂಡ ಪಂಗವರ ಮಗಳ ಬೀಳುವುದೇನು ದುರ್ಗತಿಯು ಬಂದೊದಗಿ ತಿಂದು ಸುಗುಣೆ ವಿಧಿವಶದಿಂದ ಈರಿಸಿರು ಬಗೆ ಬಗೆಯ ಉಪಗಾನ ಮಿಗಿಲು ಧರ್ಮದಿ ನಡೆದ ಸತ್ಯ ಅಗಜ ಬೇಟಾದಿಗಳು ಸಾಸಗ ಬದಲಾಯಿಸಲಾರದಾದರು ಅಗಜ ಬೇಟಾದಿಗಳು ಸಾಸಗ ಬದಲಾಯಿಸಲಾರದಾದರು ಮಗಳ ಬೇಡುವುದೇನು ದುರ್ಗತಿಯೋ ಮಗಳೇ ಉದರ ಸುಶೀಲೆ ಶೀಲವಂತದಿ ಅಂದು ಪಂಪೇನೆ ನಿನ್ನ ನಡಕ್ಕೆ ಅವತ್ತೊಂದೆ ನುಡಿಟ್ಟಿ ಅರ್ಥ ಅಂತೊಳ್ಳೆ ಮಗಳೇ ಇಂಚಿನ ಉದ್ಗಾರ ನೆಕ್ಕು ದುಂಬೆ ಎನ್ನ ಉಜ್ಜಯಿನಿಡು ಮಾತೆರೆಗ್ಲ ಪುಂಜೋಕ್ಲೆಗೆ ಎನ್ನ ಬಾಯಿಡ್ತು ಬರ್ತು ಇಂಚಿನ ಪಾತ್ರೆ ಇನ್ನಿ ಉಜ್ಜಯಿನದ ಅರಸೊತ್ತಿಗೆದ ಆ ಪೀಠಡು ಕುಲ್ಲುದು ಮೆರೆಪುನಂಚಿನ ಎಂಕು ಉಂಡಾಯಿನ ಸ್ಥಿತಿನ ತೂದು ಈ ಕೊರಗೊಂದುಲ್ಲ ಸತ್ಯ ಅರಸುಲೆ ಶೀಲವಂತೇಜಿ ಸುಶೀಲೆ ಅರಸುಲೆ ರಡ್ಡು ಕೈಯಿಲ್ಲ ಕಳೆ ಉಂಡೆ ಕನ್ನಡ ತೂವರೆ ಯಾವೊಂದು ಅರಸುಲೆ ಇತ್ತು ಆಂಡ ಕಾರ್ಲ ಇಜ್ಜಿ ರಡ್ಡನ ಕಳೆ ಒಂದಿನಂಚಿನ ನತ ದೃಷ್ಟಿ ಅದು ಪೋಯರೇ ಇದು ಪ್ರಪಂಚನು ತೂಪುನಂಚಿನ ದೃಷ್ಟಿ ರಡ್ಡು ಉಂಡು ಐಟು ದುಃಖಾಶ್ರುಪಿದೈ ಬರೊಂದುಂಡು ಕಣ ನೀರು ಜಬ್ಡ ಮುಲ್ಲ ಅರಸುಲೆ ಇದು ಕಾರಣ ಇಂತೆಯ ಅದೇ ಒಟ್ಟಾರೆ ಪಂಪುಂಡು ಒಂದಿತ್ತಂದ ವಿಧಿನ ಲೀಲೆ ಅಯ್ಯೋ ಒಡವೆ ಇದ್ದು ಬಡವಾಂದು ಪಂಡದ ಆತನಿ ಪೂರಲ ಒಂಜಿ ಕಾಲೋಡು ಇತ್ತುಂಡು ಅವು ಕೈ ತತ್ತದು ಪೋಂಡು ಆಂಡ ಎನ್ನ ಈ ದುಸ್ಥಿತಿ ದಾನೆ ಮನ್ಪನಿ ಪನನ್ ದಾದ ಅದು ಪೋಣ ಅರಸುಲೆ ದಾದನ ದುರ್ಗತಿ ದುರ್ದೆಸೆ ಅಂಡ ವಿಧಿ ಏನನ್ನು ಈತಿ ಇಡೆಗೆ ಕೊಡುತ್ತೆ ಪಾಡುಂಡೆ ಕಣ್ಣ ದುಃಖದ ಪಡ ಆಂಡ ಈ ಪೊತ್ತು ನಡಂಜಿ ಪಾತಿರಲಿಕ್ಕೆ ಏನು ದಾದ ಅರಸುಲೆ ಓ ಎನ್ನ ಊರ್ದ ಪ್ರಜೆಯಿಂದ ಪನ್ನೆರಡು ಬುಕ್ಕ ಮಾತಿರೆಗಳ ನುಪ್ಪು ಪಾಡಿನಂಚಿನ ಕೈ ಇಜ್ಜಿ ಎಕ್ಕು ಆಂಡ ನಡತದು ಪೋದು ಬುಕ್ಕೊರೆಗೆ ಕಷ್ಟ ಹೆಂಚಿನ ಒಂದು ಪಂಡದಿತ್ತಿಂದ ಕಷ್ಟ ನಿವಾರಣೆ ಮಂಟಿನ ಕಾರಿಲ್ಲ ಎಂಕಿಜ್ಜಿ ಈ ಎಂಚ ಮಗ ಸೌಖ್ಯ ಅದು ಸೌಖ್ಯ ಅರಸುಲೆ ಎನ್ನ ಊರ್ದ ಪ್ರಾಜೆಕ್ಟ್ ಎಂಚೊಳ್ಳೆ ರಪ್ಪೆ ಅರಸುಲೆ ಉಜ್ಜಯಿನಿ ಪಂಪುನವೇ ಮಕನಾದು ಪೋತುಡು ಅರಸುಲೆ ಹೆಚ್ಚದಾಯಗು ಉಜ್ಜಯಿನಿದ ಪ್ರಜೆಕ್ಲು ಅಪ್ಪೆ ಅಮ್ಮನ ಕಳೆದಿನ ಜೋಕುಲ್ಲಕ ನಿಚ್ಚಲ ಕಣ್ಣೀಡೆ ಕೈದೆಕ್ಕೊಂಡುಳ್ಳೇರು ಅರಸುಲೆ ಕೈದೆಕ್ಕೊಂಡುಳ್ಳೇರು ಓ ನೆಕ್ ಪೂರ ಉತ್ತರ ಕೊರ್ಪುನಿ ಓವುಂದು ಕೇಂಡ ನಮ್ಮೊಂದು ಬತ್ತನಂಚ ದೈವ ದೇವೇರು ದಾನ ಮನ್ಪುನಿ ಬಂದ ಎನ್ನ ಸ್ಥಿತಿ ಇಂಚ ಎನ್ನ ಮುಟ್ಟ ದಿಂಜ ಕೊಡ್ತು ಉಂತಾಡ ಓಲ ದೇವರಿಗೆ ಸಮರೆಂದು ತಿಳಿದಿ ಕರುಣದಿಂದ ಇರುವುದು ಎಮ್ಮನಿಗೆ ಜನ್ಮ
ಅರಸುಲೆ ಕಣ್ಣಗೆ ತೋಚಿನ ದೇವರಿ ಏರು ಎಂದು ಕೇಳಿದ್ದ ಅಂಡ ಲೋಕದ ನರಮಾರಿ ತೋಚಿಪಾವನು ಕಣ್ಣಿಗೆ ತೋಚಿನಂಚಿನ ಅರಸುಲೇನು ದೇವರೇ ಅರಸುಲೆ ಓ ಈ ಪುರ್ತುಡು ತಾಂಕದ ತರ್ಕದ ಮಲ್ಲಮಂತಿನಂಚಿನ ಅಪ್ಪೆ ಅಮ್ಮಗ ಸಮಾಯನಂಚಿನ ಜಾಗೆಡು ಉಪ್ಪುನ ಅರಿಯರು ಅಂಚಂದು ಈ ಸುಶೀಲ ಹಿರಿಯರು ಮುಟ್ಟದೆ ಗುರ್ತು ಪೋಪುನ ಲತ್ತ ಅರಸುಲೆ ಎನ್ನ ಇಲ್ಲಡೆ ಬಲೆ ನಾಲ್ಗಿಂತ ಚಾಕಿರಿ ಮನ್ಪ ಇಲ್ಲ ಸೇವೆ ಮನ್ಪಂಚಿನ ಅವಕಾಶ ನೀವು ಒದಗಾದು ಕೊರ್ಲೆ ಅರಸುಲೆ ಒದಗಾದು ಕೊರ್ಲೆ ಪನ್ನಡ ಮಗ ಪನ್ನಡ ಸತ್ಯದ ಸಾಧಿಟ್ಟು ನಡತೆ ಅಂತಿತ್ತಂದ ಖಂಡಿತವಾದ ದೈವ ದೇವರ ಕೈ ಬಿಡುತ್ತು ಜೇನು ಧರ್ಮರಾಯನ ಆದರ್ಶದಿಂದ ಆ ವಾಕ್ಯವು ಉಂಡ ಅವೇ ಎನ್ನ ಜೀವನದ ಮೂಲಾನು ಪಡೆದ ತೆರಿಗಿದ್ದೆಯಂತ ಸತ್ಯಂ ಮಾತಾ ಪಿತಾ ಜ್ಞಾನಂ ಧರ್ಮೋ ಭ್ರಾತೃ ದಯಾ ಸಖ ಶಾಂತಿ ಪತ್ನಿ ಕ್ಷಮಾ ಪುತ್ರ ಷಡೈತೆ ಮಮ ಬಾಂಧವ ಅಂದ ಪಂತೆಗೆ ಧರ್ಮರಾಯ ಇದು ಆಜಿಲ ಎನ್ನ ಅತೀವ ವೈನಂಚಿನ ಮಿತ್ರರು ಅಲ್ಲ ಇತ್ತೆ ಈ ಪಂಪಂಚಿನ ಪಾತ್ರ ಕೆಣ್ಣಗ ಏನನ್ನು ಹುಡುದು ಬಾಯರ ಮನಸ್ಸಿಜ್ಜಿಯಿಂದ ಇದ್ದಿಲ್ಲ ಎಲ್ಲ ದಾನಿಗಾನದ ಎಂಚಿನ ಆಪಲು ಪಡೆದೆ ಕೈಕಾರ ದಾಂತಿನಂಚಿನ ಈ ಹೆಣವೇ ಒಡ್ಚಿ ಒಡ್ಚಿ ಮಗ ಹಠ ಮನ್ಪಡ ಹಠ ಸರಿಯತ್ತು ಅರಸುಲೆ ಇಲ್ಲ ಮನಸ್ಸದ ಬೇನಿನದ ಬೇಜಾರದ ಅರ್ಥ ಮಂತೊಂಡೆಯಾನು ಮಟ್ಮೇತಿನ ಪೊಣ್ಣೊಡ್ತಿಯಾನು ಇದನ್ನು ಇಲ್ಲಡಿ ಲೆಕ್ಕದ ಪೋಯಿಂದ ಅಂಡ ಮಾಮಿ ತಮ್ಮಲೆ ದಾದ ಬಂದ್ಮೇಲೆ ನಿನ್ನ ಕಣ್ಣಲ್ಲಿ ದಾದ ಬಂದ್ಮೇಲೆ ಬರ್ಪುರಂಚಿನ ಮನಸ್ಸದ ಇರ ಸುಮೂಲತೆ ಅರಸುಲೆ ತುಚ್ಚನದ ಪಾತೆರ ನಿನ್ನ ಪಾಲ್ಗು ಬರಂದ ಮಗ ಯಾನ ಹಾಳ ಇಲ್ಲ ಇಟ್ಟಪ್ಪ ಎನ್ನ ತಮ್ಮಲೆ ಒಪ್ಪಿಸಾವಂಚಿನ ಹೊಣೆಗಾರಿಕೆ ಎನ್ನೊಟ್ಟಿಗೆ ಬರೋಡ ಅರಸುಲೆ பொண்ணன பாத்திரது போடாது பொண்ணெடுத்தவரனே ಎಂಕಿಂಚಿನ ಸ್ಥಿತಿ ಉಂಡಾಡು ನಿನ್ನಂಚಿನ ಒತ್ತಿ ಪತಿವ್ರತೆ ಪೊಣ್ಣು ನಿನ್ನ ಇಲ್ಲಡೆಗೆ ಬತ್ತೆ ನಿಂತ ಎಲ್ಲ ನೆಡ್ತಲಾಯ ಅಂತ ಕೀರ್ತಿ ಜಪ್ಪಡ ಮುಂಚೆನೆ ಇಪ್ಪಯಾನು ಅಂಚಿನ ಪಾತ್ರರಲ್ಲಿ ಕನೆಯ ಬಲ್ಲಿ ಏರ್ಪಲ್ಲ ಎನ್ನ ಮಾವಿದ ಮೇಲೆ ಒಪ್ಪಿರಿಸ ಅಂಚಿನ ಹೊಣೆಗಾರಿಕೆ ಕುಂಟೊಂದು ಬಂಡಿರ್ತೆ ಅದೇ 4 ಜನ ಗೋವುಲಿನ ಕೊಟ್ಟು ಕಡಪಿಡಿದ್ರೆ ದಂಡಿಗೆಯನ್ನು ಬರಿಟ್ಟು ಉಂಟಾದೆ ಕೈಕಾರಿಜ್ಜಿಂಕ್ ಸತ್ಯ ಐಕಾತ್ರ ಆ ದಂಡಿಗೆ ಈರ್ಕೊರ್ಲಿ ಆ ದಂಡಿಗೆ ಕೈ ನೀ ಯಾನ್ ಕೊರ್ಪೆ ಇಲ್ಲದಂತೆ ಪೋಯ ಅಲ್ಲದೆ ನಾನು ಎಕ್ಕಡದು ಕೊತ್ತು ಬಂದಿಲ್ಲ ನಾನು ಭಾರಿ ಐಸಿರಾತನ ಮೋನೆ ಭಕ್ತನಲ್ಲಿ ಅಲ್ಲ ಕೂಡ ತಿಳಿಪಲ್ಲ ನಿಕ್ಕೆ ಜೋರ್ ಮಾತೊಂದಿಲ್ಲ ಗೊತ್ತುಂಡ ನಿಕ್ಕೆ ಒಳ್ಳೆ ಗಂಡನ ಒಂಜಿ ಸಮಾಗತದ ಬೇಲೆ ವಲ್ಪರಾಪ ನಿಗ್ಲೇಗಿ ಪಾತ ಗೊತ್ತುಂಡ ನಿಗ್ಲೇಗಿ ಆಳೆಲ್ಲ ತೊಂಬರ್ಪ ಬೆಲ್ಲ ತೊಂಬರ್ಪ ಏರ್ದೇವು ಏನು ಗೊತ್ತುಂಡೆಂಕ್ರಿ ಊರುಡ್ದೋರಿ ಎಲ್ಲ ತೊಂದು ಬರ್ತದೆ ಇತ್ತಂಜಿ ಮಲ್ಲ ಸಂಗತಿದಲ್ಲಿ ಎಂಚಿನ ನಿನ್ನವು ಅಂಚಿನ ಪಾತ್ರ ನೀರು ಪರಟಿ ಏನಾವರಿ ಸಾದಿ ಬೀದಿ ಬಿತ್ತಿನ ಏನು ಈ ಸುಶೀಲ ಲೆಕ್ಕೊಂದು ಬರ್ತನ ಹೊತ್ತು ಏರೊಂದು ಸರಿಯಾದ ಏರು ಉಜ್ಜಯಿನಿಂದ ಅರಸು ವಿಕ್ರಮಾದಿತ್ಯರು ಅವ್ವ ತಾರು ತಾರೇನು ಪಾಡಿದ್ದಿ ಅವು ತವ್ವಿ ಕಾರಿಜ್ಜಿ ಕೈ ಕಾರಿಜ್ಜಿ ಗೋಗುಲ ಇದ್ದಂದ್ರೆ ಒಕ್ಕಡಿಜ್ಜಿಯನ್ನು ಸುಳ್ಳು ಬರೋಕೆ ಸುಶೀಲೆ ನಿಕ್ಕೊಂದು ಇಸೇಬಂತ ಗೊತ್ತುಂಡ ನಿಕ್ಕೆ ಮುಲ್ಪ ದಾನೆ ಆತನದು ಗೊತ್ತುಂಡ ಈ ಅಲ್ಪ ಬೋತು ಗುಳುದ ಮೂಳು ದಾನೆ ಆತನ ನಡತಂದು ಗೊತ್ತುಂಡ ನಿಕ್ಕೆ ಅರಸುಲು ಬಂತೇರು ఆయన నుప్పు నీరు కొరియరవల్లి ఆయన ఏర్ల తువేనరవల్లి ఆయన ఏర్ల ఎదుక నెరవల్లింది ಒಂದಿವೆ ಕಾರಣ ಬೇಟದಾಲ ತಲ್ಲು ಕಂಡುದೇದಿ ಅಲ್ಲಿ ಸೆಟ್ಟಿನ ಇಲ್ಲ ಅಲ್ಲಿ ಕಂಡುದು ಬೈದಿನೇ ಕಾಲದೋಷಣ ಕರ್ಮದೋಷಣ ಗ್ರಹಚಾರ ದೋಷಣ ಈ ಸ್ಥಿತಿ ಅರೆ ಇಡಮುಟ್ಟ ಕಂತಡು ಅಂಚಂದು ಈ ಬೊಟ್ಟುಡು ಅರೆ ದೂರ ಮಂತ್ರವು ನಮ್ಮ ಸರಿಯತ್ತು ಮಾಮಣ್ಣ ಒಂಜಿ ವೇಳೆ ಕುಲ್ಲಾರೆ ಆ ಪೂಜಿಂದ ಪಂಡರಂದಂಡ ಇಲ್ಲ ಕಾಲ ಮುದಂಡೆ ಯಾರು ಜೋ ಬಿಡ್ಪೆ ಮಾಮಣ್ಣ ಯಾರು ಜೋ ಬಿಡ್ಪೆ ಅವ ಮಗ ಕುಲ್ಲವನ್ನೇ నువ్వు ನಮ್ಮ ಧರ್ಮಗೂ నువ్వు పాడుందే కుళ్ళు నమగ ఆ పుడ ఏతుది కొరోలి ఏతుది నందు కొరోలి దాదన పాడుందిలేరా దాదగే ದಿಕ್ಕಲ್ಲ ಉಲೈಡ್ ನಡತನಂಚಿನ ಸಂಭಾಷಣೆ ಯಾನ್ ಕಿಬಿ ಕೊರಿಯೇ ಧರ್ಮಗು ಏರ್ಲ ತಿನ್ವೇರ ಧರ್ಮಗು ತಿಂದೆ ಅಂದಿತ್ತು ನಾವು ಕಡೆ ಮುಟ್ಟ ಒರಿಯುವ ಒರಿಯಾನ್ ಧರ್ಮಾತ್ಮ ಯಾನು ನೆಕ್ಕದು ಧರ್ಮ ಮಂತಿನೇ ನನ್ನ ದುಂಬು ಧರ್ಮಗು ತಿನಯ ನೇ ನಿಕ್ಲ ಬೇಲೆ ಅಂಚಿನ ನಿಕ್ಲ ಎಣ್ಣೆಗೆ ಜಾತಿದ ಗಾಣಿಗೆ ಗಾಣದ ಕೊಟ್ಯ ಎಣ್ಣೆ ಬೇಲೆ ಅದೇ ಆವು ಸರಿ
ಧರ್ಮ ಇದೆ ಯಾನು ಬೆಂದದ ತಿನ್ಪುನೆ ರಡ್ಡು ಗೋಣೆರು ಉಳ್ಳತ್ತ ಗಾಣಗ ಸುತ್ತ ಬರ್ಪುನ ಅಂದು ಅವು ನನ್ನ ಅಗತ್ಯ ಗೋಣೇರು ಕೊಡ್ತ ಆಯ್ತ ಜಿಡ್ಡಡಿ ಏನನ್ನು ಕುಲ್ಲಲೆ ಆಯ್ತ ಜಿಡ್ಡಡಿ ಕುಲ್ಲದೆ ಬೇಲ ಎಡ್ಡ ಬೇಲೆ ನಂಡ ಮುಲ್ಪ ಬೇಲೆ ಉಣಸ ದಿಕ್ಕು ಇಚ್ಚಿಂದಂಡ ಇಚ್ಚಿ ಆವೇಲೆ ಕೊಡುವೆ ಚಂದ್ರಮುಖಿ ಪದ್ಮಾವತಿಯೋ ಶಪನವಗೈನೋ ಲಗ್ನವ ಹೊಂದದಿರಲೋ ಶಪನವಗೈನೋ ಲಗ್ನವ ಹೊಂದದಿರಲೋ ವಿಶೇಷವಾದ ಕೊಡುಗೆ ಆ ರೀತಿ ಸುಜರಕೊಂಡ ಯಾರತಿ ಭಾಗ್ಯವಂತದಿ ಈ ತಾಮರಿಂದ ಬರೋಣ ಆಲೋದು ಬರ್ಪದ ಚಂದ್ರಸೇನ ಮಹಾರಾಜರಿಗೆ ಆನಾಗಲ ಪೊಣ್ಣಾಗಲ ಯಾರತಿಯೇ ಮಗಳೇ ಇಂದದೆ ಪೊಣ್ಣು ಜೋಕ್ಷಣಿ ಎಪ್ಪಲ ಪೂಗಪ್ಪೆ ಹೊಳಿಸಬೇರು ಅಂಚಾದೆ ಕಾರಣ ಉಂಟದೆ ಕೂದಲೆ ಕೊಂದಲ ಬಣ್ಣ ಕೂದಲೆ ಕೊಂದ ಪೊಳ್ಳು ಕೂದಲೆ ಕೂಡ ಆ ಸ್ವರೂಪ ಇದ್ರೆ ಪೊಣ್ಣನ್ನು ಪೂಗು ಹೋಲಿಸದಿರಿ ಎಣ್ಣ ಅಪ್ಪ ಅಮ್ಮ ಸರಿಯಾದ ಆಲೋಚನೆ ಮಾಡ್ತೀರಿ ಪೂಗೇನ ಹೋಲಿಸದಿ ಪದ್ಮಾವತಿ ಕುದರ್ನಿ ಹೆಂಗೆ ಜೈತೀರಿ ಬರುದ ಪುದರತ್ತ ಎನ್ನ ಭವಿಷ್ಯದ ಬಗ್ಗೆ ಆಲೋಚನೆ ಮಾಡ್ತಾನೆ ಅಂಚಿರ ಎನ್ನ ಅಪ್ಪಾಜಿ ಅಮ್ಮಾಜಿ ಗುರುಮಠಕ್ಕೆ ಕಡೆ ಬಿಡಿರಿ ವಿದ್ಯೆ ಕಲ್ತದೆ ಅರಮನೆಗೆ ಬತ್ತೆ ಕೋಡೆ ಪಂಪರಚನೆ ಪಾತಿರ ಮಗ ಪದ್ಮಾವತಿ ತಿಕ್ಕೊಂಜಿ ಮದ್ವೆ ಮೇಲೆ ಕೊಡೊಂದು ಆಂಡ ಯಾರು ಪ್ರಾಯ ಬತ್ತೆ ಅಂತ ಎನ್ನ ಮಗ್ಗದ ಬಗ್ಗೆ ಯಾರು ತೀರ್ಮಾನ ಬತ್ತೆ ಮಾತ್ರ ಒಂದು ಭಾಷೆ ಮಾಡುತ್ತದೆ ಗೋಪಡಲೆ ದೀಪಕ ಸರೋಗಪನು ಹಾಡುತ್ತ ಅಂಚಿನ ವ್ಯಕ್ತಿನೇ ಯಾನ ಮದುವೆ ಆಪೆ
ಪಂಡಿತ ತೀರ್ಮಾನವೂ ಯಾನ ಬರ್ತದೆ ಕೊಂಡುಲೆ ಅಂಡ ಇದ್ದಿದ್ದೆ ಆಲೋಚನೆ ಮಲ್ಪನೆ ಸಾಮಾನ್ಯ ರಾಗ ದೀಪಕ ರಾಗ ಅತ್ತಿ ನದೆ ಅಂಚಿನ ರಾಗನ ಪಂಡಂಚಿನ ಪುಣ್ಯಾತ್ಮಿ ಊರುಡು ಉಲ್ಲೆನಾಯ್ಜಿನ ಏನೇ ಗೊತ್ತು ಈ ಪದ್ಮಾವತಿಗೆ ಜೀವನ ಮದ್ವೆ ಉಂಡಾಯ್ಜ ಏನೇ ಗೊತ್ತಿಂಚ ಆಲೋಚನೆ ಮಾಡ್ಕೊಂಡು ಯಾರಿಪ್ಪನ ಕೊಡ್ತದೆ ಅಲ್ಲದೆ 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 ರಾಜ ವಿಚಿತ್ರ ಒಂದು ತೆಗೆದು ಪೋಯಿನ ದೀಪ ಮಾತ ಅರಮನೆ ಒಂಜಿ ಬೊಲ್ಪಾದ ತೋಜೊಂದುಂಡು ಅವಾಗ ಅಂಚಿನ ರಾಗ ಪನ್ಪನಂಚಿನ ವ್ಯಕ್ತಿವರಿ ಉಲ್ಲಿನ ಮಾರಮಂಡು ಪನ್ಪ ವಿಚಾರ ಎಂಟು ಗೊತ್ತಾಂಡಿ ಆಟ ಏರನ್ನು ತೋಡು ಕೈತಡೆ ಮೋಡು ಪಾತ್ರ ತೀರ್ಮಾನ ಮಾಡ್ತಿಂಡಲ್ಲ ಎಂಕ ಪಾಯರ ಸಾಟೇಜಿ ದಯ ರಾಜಕುಮಾರಿ ಯಾನ್ ಅತ್ತ ಐಕಾತ್ರ ಎನ್ನಟ್ಟು ಉಪ್ಪುನಗಳು ನಿಗಲು ಎಂಕ ಪಡ್ದು ಪ್ರಕಾರ ಮಲ್ಕೊಡು ಒವ್ವೇ ಮೂಡಿಡಾಯಿ ಉಪ್ಪಡು ಆಡಿ ಪೋಡು ಆ ಏರೆ ಪಡೆದ ತೋಡು ರಾಜಕುಮಾರಿ ಪದ್ಮಾವತಿ ಪಂತೀರು ಪಡೆದು ఆయన ಮನವೊಲಿಸದೆ ಎನ್ನ ಅಂತಃಪುರದಲ್ಲಿ ತಂದು ಬರ್ಪಡ ಬೇರೆ ನಿಗಳಿಗೆ ఆయన ಅತಿ ಬೇಗ ಈ ಅರಮಣದ ಮಹಾರಾಜ ಚಂದ್ರಶೇಖರ ಭೂಪತಿಲು ಅನ್ನ ಮೋಕಿನ ಮಗಲಿಯಾನ ಪದ್ಮಾವತಿ ಪಂಡಿದೆ ಅಂದೆ ಈ ನೆಡೆ ಬರ್ಕೊಳ್ಳೋದಂತ ಬಲವಾದ ಕಾರಣ ಉಂಟು ಪ್ರಾಯ ಬತ್ತರಿಂಚಿನ ಪುಂಡಾಯಿನ ಇಂಗ ಮದ್ವೆ ಪರ್ಪಡ ತೀರ್ಮಾನ ಎನ್ನ ಅಪ್ಪಾಜಿ ಬರ್ತೈತೇನೆ ಅಂಡ ಯಾನ ತೀರ್ಮಾನ ಬರ್ತೈತೆ ದೀಪಕ ರಾಗುಲು ಏರಾನ ವ್ಯಕ್ತಿ ಬರ್ಬೇನ ಅಂಚನಾಯನ ಮದ್ವೆ ಆದಿ ಜೀವನ ಸುಖ ತೂಪನೆ ಎಂದೆ ಅವೇ ತೀರ್ಮಾನ ಕಾನಗ ಎಂಕೊಂಜಿ ಸ್ವಲಕೇ ನಿನಗೆ ಆ ರಾಗುಲು ಪಂಡಂಚಿನ ವ್ಯಕ್ತಿ ಈರೇನ ದೀಪಕ ಸುರಾಗವನ್ನು ಹಾಡಿದ ಪಾಪಿ ನಾನಹುದು ದೀಪಕ ಸುರಾಗವನ್ನು ಹಾಡಿದ ಪಾಪಿ ನಾನಹುದು ಎನ್ನ ಕಥನವ ರೂಪವದನೆ ಕೇಳಲಾಯ ಎನ್ನ ಕಥನವ ದೀಪಕ ಸುರಾಗವನ್ನು ಹಾಡಿದ ಪಾಪಿ ನಾನಹುದು ಸಂಗೀತ ಸ್ವರ ರಾಗಗಳು ಗೋಮುಂದಿಗೆ ಎಂಡ ದೀಪಕ ರಾಗ ಅವು ಗೊತ್ತಿಜ್ಜಿ ಏರೆಗ್ಲ ಆಂಡಲ್ಲ ಅಂಚಿನ ರಾಗ ಒಲ್ಪಾಡ್ತ ಬಿದೈ ಬತ್ತುಂಡು ಐನು ಏನೊಂದು ಬತ್ತುಂಡ್ರಿ ಅತ್ತೈ ಅಂದ ಸ್ವಾಮಿ ನಾಡ್ದು ಬತ್ತಿಯೈ ಅಂಚಿನ ದೀಪಕ ರಾಗನು ಪಂಡಿನ ಯಾನೆ ಪಾಪಿ ಈರೇನ ಅಂದು ಅಂದೆ ಪೊರ್ಲ ಕಂಟದ ಪೊರ್ಲಿ ಗಾಯಿಗೆ ಮುರುಂಟದ ಮುಕ್ಕೊರಿಯನ ತುಚ್ಚನ ಪಾತ್ರೆಗೂ ಗುರಿ ಆವಡ್ಸಿ ಪೋಲ ಯಾನೆ ಬಂತೀನಿ ಈರ್ನ ಕೈತಡಿ ಬರೋಣ ಬಲವಾಯಿನ ಕಾರಣ ಉಂಟು ಸ್ವಾಮಿ ಕಾರಣಕ್ಕೆ ಬತ್ತೆ ಯಾನವು ಎನ್ನ ಜೀವನದ ಯಾನೊಂದು ಭಾಷೆನ ಪಾಡೊಂದೆ ಶಪಥನು ಪಾಡೊಂದೆ ದೀಪಕ ರಾಗನು ಪಂಡಿದೆ ಈರೈನ ವ್ಯಕ್ತಿಯವರಿ ತೋಜಬೇನ ಅಂಚಿನಾಯನೆ ಮದಿಮೆ ಆಪನೆ ಎಂದು ಈ ಪೊರ್ತುಡು ಎನ್ನ ಮನಸ್ಸು ಈರಿನಂಚ ಆಕರ್ಷಣೆ ಆಗ್ತಿದೆ ಮದುವೆ ಬರ್ಬಿಡ ಸಂಸ್ಕಾರ ಎನ್ನ ಜೀವನ ಇತ್ತಿರದಂಡ ಅವು ಈರಿನೊಟ್ಟಿಗೆ ಪಣದ ಯಾನ್ ತೀರ್ಮಾನ ಮಲ್ದಾತದೆ ಸ್ವಾಮಿ ಎನ್ನ ಮದುವೆ ಆದ ಎನ್ನ ಬದುಕಿನ ಏನೇ ಉದ್ಧಾರ ಮಲ್ಕೊಡು ಸ್ವಾಮಿ ಒರ ಪದ್ಯ ಬರೋಡಿರಿ ಆ ರಾಗರು ಬರೋಡಿರಿ ಕೇಳೋಡೆ ನೀ ಪೀಡಿತ ವೀಣೆಯ ಭೂರಿ ರಾಗದ ಸುಪ್ರಸಾದ ಸಾಗರೋದ್ಭವೇ ನಿನ್ನ ಕಮಲದ ರಸದ ಮಾಧುರ್ಯ
ಮಿಡಿದ ವೀಣೆಯ ಊರಿರಾಗದೆ ಈ ವ್ಯಕ್ತಿ ದೀಪಕ ರಾಗನ ಬಳಿದೆ ಅರಮನೆ ದೀಪನು ಮಾತ ಪೊತ್ತದಿರು ಎಂಕ ಸರಿಯಾದ ಜವನೆ ಮೇರೆ ಪಡ ತೀರ್ಮಾನ ಮಾಡ್ತಾನೆ ಮೇರೆಗೆ ಕೊಂಡು ಮದ್ದ ಮಲ್ಪಲೆ
ದಿನ ಇಲ್ಲ ಒಕ್ಕುದು ಆನ ಮಗಳನ ಮುತ್ತುದ ಮಾಲೆನ ಕಂಡಿಯ ಅಪ್ಪಗನೆ ನಿನ್ನ ಕೈಕಾಲು ಕಡಪಾಯಿನಾಯ ಅಣ್ಣ ಆನೆ ನಿನ್ನ ಕೈಕಾಲು ಕಡಪವನ ಬದಲು ಆನೆಯ ನಿನ್ನ ತರದ ಇದುಂಡ ಎನ್ನ ಇಲ್ಲಿ ಈ ಬೊಕ್ಕೆರ ಇಚ್ಚಾಂಡು ತರ ಇತ್ತಿನ ದಾವರನೆ ಮಂಡೆ ಗರ್ಚಿ ಮಲ್ತದ ಎನ್ನ ಇಲ್ಲದೆ ಬೊಕ್ಕುದು ಎನ್ನ ಮಗಲನೇ ಬುಲೈ ಪಾಡ್ನ ಆಲೋಚನೆ ಮಲ್ತದ್ದ ಉಡುಪಿನಾಯ ಯಾನತ್ತು ಪತ್ತಿತ್ತಿ ಕೈ ಕತ್ತಿಡು ನಿನ್ನ ತರನೇ ಕಡಪುವ ಅದವ್ಯ ಅರಸತ್ತಿಗೆ ಪೀಠ ಉಂಡು ಅಧಿಕಾರ ಉಂಡು ಎಂಕ್ ಯೌವನ ಉಂಡು ಒಂದು ಪಂಡದು ಒಂದೇ ಸರ್ತಿ ತೀರ್ಮಾನ ಗೆದ್ದು ಅಂಡ ಒಂಚೂರು ದುಮ್ಮಪಿರ ಆಲೋಚನೆ ಮನ್ಪಡಾಕೊಂಡು ಯಾವಿತ್ತ ಆರೋಪಿಸ್ತಾನೋಡು ಉಳ್ಳೆ ಆಂಡ ಅಪರಾಧಿ ಎಂದು ಪಂಡದ ತೀರ್ಮಾನ ಒದ್ದಿತ್ತೊಂಡರೆ ಖಂಡಿತವಾತ್ಲ ಅತ್ತು ಯಾನು ಅಲ್ಪ ಇತ್ತಿನಂಚನ ಆ ಮುತ್ತುದ ಮಾಲೆನ ಯಾನು ಕಂಡದೇ ನಿತ್ತಿನ ಎನ್ನ ಕೈಟ್ಟು ಬೋಡತ್ತೆ ತುಯ್ಯರ ಪ್ರತ್ಯಕ್ಷ ತುಯ್ಯರ என்னோட ಇತ್ತಿನತ್ತೆ ಕೈಟ್ಟು ಬೋಡತ್ತೆ ಈ ಸುಳ್ಳು ಸುಳ್ಳು ಪಚ್ಚಗಳ ಪಣಂದುಲ್ಲ ಆ ನೀನು ದಿನತಾನೆ ನಿಕ್ಕೊಂದು ಅವಕಾಶನು ಕೊರಿ ಬದುಕಿನ ಅವಕಾಶನು ಕೊರಿ ಅಂದಾಡ ಎನ್ನ ಮಗಳನೇ ಇದು ಈ ಸ್ವಾಧೀನ ಮಲ್ಪುನ ಚಿತ್ರ ಸ್ಥಿತಿಗೆ ಬತ್ತ ಎಲ್ಲದ ದಿನತಾನೆ ಎನ್ನ ಮಗಳ ಭವಿಷ್ಯ ಹಾಳಾವು ಆಯ್ದವರ ಎನ್ನ ಮಗಳ ಭವಿಷ್ಯದ ಬೋಡಾದು ಈ ಸೈಯೊಡೆ ಕೈಟ್ಟು ಪತ್ತು ಕತ್ತಿನಿಂದ ಈರಿನ ಪಾತ್ರೆಗೆ ಆಕ್ಷೇಪ ಮಂತೇನು ಪಂಡದು ಎನ್ನೆಡೆ ಆಂಡ ಈರು ತರೆ ಕಡಪು ಯಾನು ಖಂಡಿತವಾತ್ಲಾತಾರೆ ತಗ್ಗಾದೇ ಉಂಟು ಯಾನು ಕೊಂಜಿಗಳಿಗೆ ಅವಕಾಶ ಅಪರಾಧಿಯಾಯಿನ ನಿಕ್ಲ ಜೀವಪೋಪಿನ ಈ ಸ್ಥಿತಿ ಅವಕಾಶನ ಕೊರಂದುಲ್ಲದಾಯ ಇಂದು ರಾಜನೀತಿದ ಧರ್ಮ ಎತ್ತರುವ ಅವಕಾಶ ಈ ಪೊರ್ತುವು ಯಾನು ಸೋತು ಕಂಗಾಲಾದ ಪಂತ್ರಿಯೇ ಎರಡು ಅಧಿಕಾರ ಉಂಡು ಪಂಡದು ಯಾನು ನಿಂದನೆ ಮಂತ್ರಿಯೇ ಸತ್ತೆ ಸತ್ತುದನು ತಿಂಬಾತನ ಎತ್ತಣದ ಹೊರೆಯ ಮತ್ತೆ ಜೀವವ ಕಿತ್ತು ತಿಂಬಾತನೇ ಉತ್ತಮದ ಹೊರೆಯಾದ ಪಂತೇರು ಪ್ರಾಜ್ಞೆ ಆಂಡ ಸೈತ್ನೇನ ತಿಂದನಾಯ ನಿಜವಾದ ಆಡ ಹೊಲೆತನ ಇಜ್ಜಿ ಆಂಡ ಜೀವ ಇತ್ತನೇನು ಕೆರೆದು ತಿನ್ಪೇರತ್ತ ಆಡ ಹೊಲೆತನ ಹೆಚ್ಚಿಗೆ ಆಂಡ ವಾ ಪ್ರಾಣಿ ಹಿಂಸೆಲ್ಲ ಮಂತನೇ ಅನ್ನತ್ತೆ ಆಂಡ ಅಹಿಂಸಾ ವಾದಿಯಾದ ಮಾತೇನಲ್ಲ ಎಡ್ಡೆಪ್ಪಡು ನೀನಂಚಿನ ಎಂಕ್ ಒಂಜೇ ಒಂಜಿ ಒಬ್ಬಂದು ಕೇಂದ್ರ ಈರೇನು ನಿಂದನೆ ಮಂತನ ಸೋತೆ ತತ್ತೆ ಆಂಡ ಎಂಕ್ ಬದುಕುಡುವುದು ಬಂದ ಆಶೆ ಇಜ್ಜಿ ಈ ಪೊರ್ತು ಯಾನು ಕೇಂಡೊಂಡಿ ಇತ್ತೆ ಓ ಶನಿದೇವರೇ ಈರೇ ರಕ್ಷಣೆ ಪನ್ಪುನೈಟ್ ವಾರೀತಿದ ಸಂಶಯಲ ಇಜ್ಜಿ ಆನಿದ ದಿನ ಮುದಳದ ಬಾಯಿಗೆ ಆನೆ ಒಂಜಿ ತಿಕ್ಕದು ವಾ ರೀತಿಡು ಭಂಗ ಬತ್ತುಂಡ ಅವೇ ರೀತಿಡು ಯಾನು ಕೊರ್ನಂಚಿನ ಕಷ್ಟ ಪರಂಪರೆಗೆ ಒಳಗಾದು ಬಾರಿ ಭಂಗ ಬತ್ತ ಪನ್ಪುನಂಚಿನ ವಿಷಯಕ್ಕೆ ತೆರಿಂಡು ಆಂಡಲ ನಿನ್ನ ಸತ್ಯ ಧರ್ಮನು ಕೂಡ ಅಂದೆ ಇನಿ ಮುಟ್ಟ ಈ ವ್ಯವಹಾರ ಮಲ್ತ ಐಡ್ದವರ ಇಂದಪ್ಪ
ನಿಕ್ ಯಾನು ಸೋತೆ ಎನ್ನ ಮನಸ್ಸಿನ ಈ ಗೆಂದ್ಯ ಐಡ್ದವರ ಯಾನ ಅನುಗ್ರಹ ಮಲ್ತೊಂದುಲ್ಲೆ ಪೋಯಿನಂಚಿನ ನಿನ್ನ ಕೈ ಕಾರು ಕೂಡ ಮೂಡುದು ಬರಲು ಸಾಮಾನ್ಯ ಜನಕ್ಕೂ ಎದುರಿಸುವ ಸಾಧ್ಯ ಉಂಟೆ ಪಲ್ಲೆ ಅಂಚಾದಿಡಾనికి ಏನು ಎಂಕು ಬತ್ತಿನಂಚಿನ ಕಷ್ಟ ಅವು ಎಂಕು ಕಷ್ಟ ಆದುಪ್ಪುಂಡಾಂಡಲ ಅವೇನ ತಳುತುನ್ನಂಚಿನ ವ್ಯವಧಾನ ಊರ್ದ ಜನಗಳಿಗೆ ಉಪ್ಪಂದಿ ಸಾಮಾನ್ಯರಿಗೆ ಉಪ್ಪಂದಿ ಈಡ ಕೈ ಮುಗಿತದಕ್ಕೆ ಏನು ಎಂಕು ದಾಲ ಹೊರಪಡಿಸಿ ಈ ರೀತಿಯ ಕಷ್ಟ ಬೇತನೆಗಳ ಕೊರಂದಲೇ ಅನುಗ್ರಹ ವಿಕ್ರಮ ನನಲ ನಿನ್ನ ಯೋಗ್ಯತೆನೆ ಈ ಹೆಚ್ಚಿಗೆ ಮಲ್ತೊಂಡ ಈತ ಬಂಗಡುಲ್ಲ ಊರಿಜ್ಜಿ ಸಂಸಾರ ಇಜ್ಜಿ ಆಂಡಲ ನಿಕ್ಕು ಬೋಡಾದು ಈ ದಾಲ ಕೇನಂದೆ ನಿನ್ನ ಜನಕ್ಲೆಗೆ ಬೋಡಾದು ನಿನ್ನ ಪ್ರಜಕ್ಲೆಗೆ ಬೋಡಾದು ಈ ಕೇಳಂದುಲ್ಲ ನಿನ್ನ ಯೋಗ್ಯತೆ ಹೆಚ್ಚಿಗೆ ಆಂಡು ಪನ್ಪುನೈಟ್ ವಾರೀತಿದ ಸಂಶಯಲ ಇಜ್ಜಿ ಐಕೊಂಜಿ ಸಾಧಿನಿ ಯಾನ ಪನ್ಪೆ ಶನಿವಾರದ ದಿನ ತಾನಿ ಎಣ್ಮೆದ ರಾಶಿನ ಬಾಡುದು ಎನ್ನ ವಿಗ್ರಹನ ಅತ್ತನಾಂಡ ಕುದುರೆದ ರಾಳನ ದೀದು ಎಣ್ಣೆದ ದೀಪನ ಗೊತ್ತಾದು ವಿಕ್ರಮಾದಿತ್ಯ ವಿಜಯ ಸೇರ್ದ ನಂಚಿನ ಶನೀಶ್ವರ ಮಹಾತ್ಮೆನು ಏರು ಪಠಣ ಮಲ್ಪೇರ ಅಂಚಿತನ ಕಲ್ಲ ಕಷ್ಟನಿ ಅನು ದೂರ ಮಲ್ಪೆ ಎಂಚ ತರೆಕ್ಕು ಬೂರು ನಂಚಿನ ಪೆಟ್ಟು ಜಾರದು ಪುಗೆಲಗ ಬೂರ್ ಲೆಕ್ಕ ಯಾನ ಅನುಗ್ರಹ ಮಲ್ಪೆ ಇತ್ತ ನಿಕ್ಕು ಬೋಡಾದ ಈ ದಾಲ ಕೇಳಿದ್ಯ ಆಂಡ ದೇವರಾದು ಈ ಕೇನಂದೆ ನಿಕ್ಕು ಕೊರಡಾಯನ ಕರ್ತವ್ಯ ಎನ್ನವು ಐಡ್ದವರ ಪನೊಂದುಲ್ಲೆ ಪೋಯಿನಂಚಿನ ನಿನ್ನ ಊರು ನಿನ್ನ ಸಂಸಾರ ನಿನ್ನ ಅಧಿಕಾರ ಪೂರಾ ನಿಕ್ಕು ಕೂಡ ತಿಕ್ಕಡು ಆತು ಮಾತ್ರ ಶನಿ ಪತ್ತನಗ ಇತ್ತನವು ಪೂರ ಪೋಂಡ ಶನಿ ಗುಡ್ನಗ ಒಂಜೆಕ್ಕೆ 10 ಪಾಲು ಸೇರುಂಡಿಗೆ ಅಂಚನೆ ಸಂಪತ್ತು ನಿಕ್ಕು ಸೇರಿಯರ ಸಾಧ್ಯತೆ ಉಂಟು ಆತು ಮಾತ್ರ ರಡ್ಡು ಜನಲ ನಿನ್ನನ್ನು ಮೋಕೆ ಮಲ್ತನಕ್ಲು ಒಂಜಿ ಆಲೋಲಿಕ ಶೆಟನ ಮಗಲು ಅಂಚನೆ ಪದ್ಮಾವತಿ ಅರಸುನ ಮಗಲು ಮೆಕ್ಲು ರಡ್ಡು ಜನಲ್ಲ ಈ ಸ್ವೀಕಾರ ಮಲ್ಪಡು ಅಕ್ಲಿಗೆ ಜೀವನ ಕೊರಡು 1000 ವರ್ಷ ನಿನ್ನ ವಾಯಿನಂಚನ ಉಜ್ಜಯಿನಿನ ಆಳ್ವಿಕೆ ಮಲ್ಪಡು ನಿನ್ನ ಬುಧರು ಸೂರ್ಯ ಚಂದ್ರರ ಇಪ್ಪುನಾಡೆ ಮುಟ್ಟ ಒರಿಪುಂಡು ಶುಭಾವಣೆ ಆದರ್ಶದ ಪಾಠ ಹಾಕೊಂಡು ಯಾನೇನು ದಾಂಡ ಶನಿದೇವರ ನಮ್ಮ ಈ ರೀತಿಯಾದ ದೂರ ಮಲ್ತಂದಾಂಡ ಆರೇ ಬತ್ತು ನಮ್ಮ ಕೈತಲ ಸೇರುವೇನೆ ನಂಗೆ ಶನಿನ ಕಾಟ ಉಪ್ಪುಣ ಸತ್ಯ ಆಂಡ ಜೀವ ಅಂತ ಪೋಪುಜಿ ನಂಗೆ ಭಂಗಭತ್ತರಂದಾಂಡ ದೇವರ ಅನುಗ್ರಹ ಮಲ್ತಿರಂದಾಂಡ ನಮ್ಮ ಕಳೆಯನ್ನು ಒಂತೆಂದಾಂಡ ಪಡೆಯನ್ನು ಹೆಚ್ಚಾಪುಡು ಅಂಚಂದು ತಾನು ಮಲ್ಪುನಂಚಿನ ಧರ್ಮನು ನಾವು ಹೊರ್ತದು ಏಪ ಮುಟ್ಟ ಬದುಕುವನ ಆನೆ ಮುಟ್ಟ ನಮ್ಮದಮ್ಮನಂಚಿನ ದೇವರ ಏಪಲ ಅನುಗ್ರಹ ಮಲ್ಪೇರು ಪಂಪಿನವು ಸತ್ಯ ಅಂಚಾದ್ರೆ ಈ ಶನೀಶ್ವರ ಮಹಾತ್ಮೆ ಪಂಪಿನಂಚಿನ ಪುಣ್ಯಕೃತಾವಾಗಲು ಏರು ಮಾತ ಕೇನುವೇರ ಕೇನರ ಅವಕಾಶ ಮಲ್ತು ಕೊರುವೇರ ಗುಪ್ಪುವೇರ ಗುಬ್ಬರ ಅವಕಾಶ ಮಲ್ತೀರ ಅಂಚಿನಗಲೆ ಮಾತೆರೆಗಿಲ ಎಂಕುಲು ನಮ್ಮಿನಂಚಿನ ಶ್ರೀ ದುರ್ಗಾ ಪರಮೇಶ್ವರಿ ಅಮ್ಮಲ ಶನೀಶ್ವರ ದೇವೆಲ್ಲ ಆಯುರಾರೋಗ್ಯ ಸಂಪತ್ತು ಕೊರತು ಕರುಣಿಸಾಡು ಪಡೆದು ಕೇಳುತ್ತು ಈ ಪುಣ್ಯಕಥಾ ಹಾಗೂ ಮಂಗಳ ಕೇಂದ್ರ ಭಾಗವತ ನಾನು ಕೇಳುವುದು ಮಂಗಲಧರಣಿ ಸಂಕಾಶನಿ ಮಂಗಲ ಬಲು ಮಸಗ ಪದಗಿ ಮಂಗಲ